ಹಾಯ್ ನಮಸ್ಕಾರ ಮಾತೆರೆಗ್ಲ Manjula love from Tulunadu YouTube ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ನಮಸ್ಕಾರ ಮಾತೆರೆಗ್ಲ ಸೊಲ್ಮೆಲು. ಯಾನಿನಿ ಕಾಂಡೆ ದಿಂಚಿ ವೀಡಿಯೋನು ಶುರು ಮಲ್ದೆ. ಕಾಂಡೆ ತಿಂಡಿ ಪೂರ ಮಾತ ಆದ್ ಇಲ್ಲದ ಬೇಲೆ ಶುರು ಮಲ್ದೆ. ಇಲ್ಲದ ಬೇಲೆ ಪಂಡ ಉಲೈದ ಬೇಲೆ ಆತನು ಬಿದೈಡ್ ಕಜ ಬರ್ತದ ನೀರ್ ಪಾಡ್ದ್ ಕಜ ವಾಡ್ತೊಂದಿತ್ತೆ. ಯಾನ್ ದಾಯೆ ಪನ್ನಗ ನಾಯಿಲು ರಾತ್ರಿ ಇಡಿಲ ಇಡೀ ಜಾಲುಡು ಗೊಬ್ಬು ಗೊಬ್ಬುದು ಮಾತ ಪೊಯ್ಯಲೆನ್ ಮಾತ ಲಕ್ಕ ಪಾಡ್ದ. ಎಂಕ್ ದಿನಾಲ ಈ ಪೊಯ್ಯ ಆಡ್ಪುಂಡನೆ ಆಪುಂಡು. ಐಕೋಸ್ಕರ ಇನಿ ಯಾನ್ ಒಂಜಿ ಬೇಲೆ ಮಲ್ತೊಂದುಲ್ಲೆ. ದಾದನ್ನಗ ಇನಿ ಜಾಲುಗು ಅಂಬಿ ಆಡ್ಪುಗ ಪಂದ್ ಎನ್ನದೆ. ಅಂಚಾದ್ ಮಾತ ಪೊಯ್ಯಲೆನ್ ಮಾತ ಲಾಯ್ಕ್ ಮಲ್ತುದು ನೀರ್ ಪಾಡ್ದ್ ಅರ್ತುದು ಮಾತ ಗೇಯ್ದೆ. ಅಂಚನೆ ಎದುರ್ದು ಇಲ್ಲದರಡ ಪೋದು ಯಾನ್ ಇನಿ ಅರ್ಧ ಗೋಣಿದಾತ್ ಯಾನ್ ಅಂಬಿನ್ ಕನೈದೆ. ಅಂಬಿ ಕನತುದು ಇನಿ ಅಂಬಿ ಆಡ್ಪುಗ ಪಂದ್. ಇನಿತ ದಿನಲ ವಿಶೇಷ ದಾದ ಪನ್ನಗ ಮಹಾಶಿವರಾತ್ರಿ. ಅಂಚಾದ್ ಎಡ್ಡೆ ದಿನಪಾಗ ನಮ ಇಲ್ಲಡ್ ಅಂಬಿ ಆಡ್ತುಂಡ ಮಾತ ನಕಾರಾತ್ಮಕ ಶಕ್ತಿ ಪೋದು ಸಕಾರಾತ್ಮಕ ಶಕ್ತಿ ಬರ್ಪುಂಡು ಪನ್ಪೆರ್. ಅಂಚ ಅವೆಡ್ದುಲ ನಮಕ್ ಜಾಲಡ್ ಅಂಬಿ ಅಡ್ತ ಪಂದಾಂಡ ಇಲ್ಲಡ್ ಉಲೈಡ್ ಈ ಧೂಳು ಪೊಯ್ಯೆ ಮಾತ ಬರ್ಪಿನಂತೆ ಕಮ್ಮಿ ಆಪುಂಡು. ಅಂಚ ಅಂತೆ ಜಾಲ್ಡ್ ಒಂತೆ ತಂಪುಲ ಆಪುಂಡು. ಈ ದೊಂಬುದ ರವೆಕ್ ಜಾಲುಗ್ ಒಂತೆ ತಂಪಾಯಿಲಕ ಆಪುಂಡು. ಐಕೋಸ್ಕರ ಇನಿ ಅಂಬಿ ಆಡ್ತೊಂದುಲ್ಲೆ ಯಾನ್. ಅಂಚ ಅಂಬಿ ಆಡ್ಪುನ ಎಂಚ ಏನ ಎಂಚಿನ ದಾಲ ಗೊತ್ತುಜಿ ಎ ಬಿ ಸಿ ಡಿ ದಾಲ ಪಂಡ ದಾಲ ಗೊತ್ತುಜಿ. ಯಾನ್ ಅಂಬಿ ಆಡ್ದುಜಿ. ಮದ್ಮೆ ಆದ್ ಈತ್ ವರ್ಷ ಆಯಿ ಬೊಕ್ಕ ಇನಿ ಅಂಬಿ ಆಡ್ಪುನ ಒಂಜಿ ಪ್ರಸಂಗ ಬೈದುಂಡು ಪಂಡ ಇನಿ ಯಾನ್ ಎನ್ನಂದೇನೆ ಪೋದು ಅಂಬಿನ್ ಯಾನ್ ಕನತಿನಿ. ಮೇರ್ ಏಪಲ ಅಡ್ಪುವೆರ್ ಇಂಚ ಆಂಡ ಯಾನ್ ಇನಿ ಸುರು ಆಡ್ಪುನು. ಐಕೋಸ್ಕರ ಏತ್ ಐಕ್ ನೀರ್ ಪಾರ್ಡ್ ಏತ್ ಕಲಪೊಡು ಏತ್ ಏತ್ ದಪ್ಪ ಬೋಡು ಏತ್ ತೆಲ್ಪು ಬೋಡು ದಾಲ ಗೊತ್ತುಜ್ಜಿ. ಇಡೀ ಜಾಲಗ್ ಅಂಬಿ ಮಾತ ಅರ್ಥ ದಾಂಡ್ ಅಂಬಿ ಆಡ್ಪೋಡು ಅಂಬಿ ಆಡ್ಪೋಡು ಪಂದ್ ಏಪಲ ಎನ್ನೊಂದು ಉಪ್ಪುವೆನ್. ದಾಯೆ ಪನ್ನಗ ಅಂಬಿ ಆಡ್ಪೋಡು ಪನ್ನಗಲ ಆಡ್ಪರೆ ಆತುಜಿ. ಅಂಚ ಇನಿ ಶಿವರಾತ್ರಿ ಮಹಾಶಿವರಾತ್ರಿ ಅಂಚಾದ್ ಇನಿ ಆಡ್ತೆ ಬುಡ್ಪೆ ಪಂದ್ ಒರ ಜಾಲ್ ಮಾತ ಲಾಯ್ಕ್ ಮಲ್ತ್ ಆಡ್ತೆ. ಆಡ್ತದಾಯ್ ಬೊಕ್ಕ ಎದುರ್ದಿಲ್ಲದ ಅರಡ ಅಗಲ್ನಡು ಪೆತ್ತಲುಲ್ಲ. ಅಂಚಾದ್ ಆರ್ ಅಂಬಿ ಕೊರಿಯೆರ್. ಜಾಲ್ ಆಡ್ಪರೆಗ್ ದಕ್ಕ ಅಂಬಿನ್ ಕನತುದು ಫಸ್ಟ್ ಟೈಮ್ ಯಾನ್ ಇನಿ ಅಂಬಿನ್ ಆಡ್ತೀನಿ. ಅಂಬಿ ಆಡ್ಪರೆ ಎಂಚ ಆಡ್ಪುನ ಗೊತ್ತುಜಿ. ಆಂಡಲ ಮೇರ್ ಎಂಕ್ ಪಂಡೆರ್ ಎಂಚ ಎಂಚ ಆಡ್ಪೊಡು ಪಂದ್. ಅಂಚ ಆಡ್ತೊಂದು ಪೋಯಿನಿ. ಅವ್ಲು ಮಾರ್ಗಗ್ ಒಂಚೂರು ಆಡ್ಪರೆ ಇತ್ತುಂಡು ಅವು ಇಜ್ಜಿ. ಅವ್ಲು ದಾಯಿ ಪನ್ನಗ ಅವ್ಲು ಗೂಡ್ದ ಬರಿಟ್ ಮಾತ ಅಂತೆ ಆಡ್ತದ ಬುಡಿಯ. ಒಂಚೂರು ದಪ್ಪ ಮಲ್ತ್ ಆಡ್ತೀನಿ ಅವ್ಲು ಗೂಡ್ದ ಬರಿಟ್. ಶ ಶ ಕೋರಿ ದಾಯಿಜಪ್ಪ ಅವರ ನುಂಗನ ಮುಟ್ಟ ಅಂತ ನುಂಗನ ಮುಟ್ಟ ಜಾಲು ಕಾಡ್ದಿಯಾರ ಬಲ್ಲಿ ಲಕ್ಕುಂಡು ಮಣ್ಣು. ಓ ಏನೇ ಬರ್ತದೆ ಬೋಯ್ನಿ? ಓ ಪತೊಂದು ಪೋಯಿರಿ ಅವಿರು ಬಾಯಿ ಪಾಡುವರ್ ತೈಕ್ ಪತೊಂದು ಪೋಯಿನಿ. ಅದನ್ನಾಗ ಮಧ್ಯಾಹ್ನ ಒಂಚೂರು ಗಂಜಿ ವನಸಿಲ್ಲ ಗಂಜಿಲ ಬೊಕ ಪಟ್ಲಿ ಕೋಡು ಕಜಿಪ್ ಮಲ್ಪಂದು ಎನ್ನಿಯ ಗಂಟೆ ಪತ್ತ ಪದ್ರಾಡರ ಆಂಡ್ ಅಂಬೆ ಅಡ್ಪುನ್ ಪಂಡ ಸುಲ ಬತ್ತೆ ಅತ್ತು ಏಪಲ್ ಎನ್ನ ಕಂಡನೆ ಆಡ್ತೊಂದಿತ್ತೇರು. ಯಾನೆ ಇನಿ ಸುರು ಆಡ್ತೀನಿ ಪನಲ್ಲಿ ಯಾನಿ ಮದ್ಮೆ ಅದು ಬೈದಿನಾಲು ಇತ್ತು ವರ್ಷದಿಂಚ ಅಡ್ಪಂದಿನಾಲು ಇನಿ ಆಡ್ತೀನಿ ದಾಯ ಪನ್ನ ನಮ್ಮ ಮಾತೆಲ್ಲ ಮಲ್ಪೊಡು ಅಗಲೇನೆ ಮಾತ ಕಾಪರೆ ಆಪುಜಿ ಆಡ್ ಪಂಡೇರಿ ಯಾನೆ ಆಡ್ಪು ಹಿಂಗೆ ಕಾವಂದು ಬಂದು ದಾಯ ಪನ್ನಾಗ ಆತ್ ಸಾಕಾಪುಂಡು ತಿಗಲೆ ಮತ್ತು ಒಂಥರ ಗುದ್ದೊಂದಿತ್ತುಂಡು ಬಗ್ಗದ ಅರ್ಥ ಆಡ್ತದೆ. ಶ ಶ ಶ ಮುಲ್ಜೆ ಇದೆ ಚಾರ್ಲಿ ಗೊತ್ತುಂಡು ಮೊನ್ನೆ ಏನ ಬೇಲೆ ಆಪುಂಡು ಇನ್ನು ಐಕ್ ಮುಲ್ಜೆ ಪಡದೆ ಕೈಲೆಜ್ಜು ಕುಯ್ಲೆಜ್ಜಿ ಮೊಕದ ನಾಯಿಲು ಆ ತಾರದ ಮುದ್ದೇಳು ಉಲ್ಲ ತಾರದ ಮುದ್ದೇಳು ಕಟ್ಟದೆ ನಾಯಿಲು. ಮಹಾಶಿವರಾತ್ರಿದ ಲೆಕ್ಕೊಡು ಆಡ್ತೀನಿ ಬೊಕದ ಅದನ್ನಾಗ ನಮ್ಮ ಊರುಡು ಮಾರಿಯಮ್ಮನ ಇದು ಜಾತ್ರೆ ಉಂಡು. ಮಾರಿಯಮ್ಮನ ಕಟ್ಟೆಡ್ ಕಣತ್ ಕುಲ್ಲರೆ ಮಾರಿ ಪೂಜೆ ಮತ್ತು ಬಾದಿ ಗೌಜಿ ಉಂಡು. ಅಂಚಾದ್ ಅಮ್ಮ ಮೂಲೆಪ್ಪುನು ಈ ಮೇಟ್ ಅಮ್ಮನೆಪ್ಪುನು ಅಂಚಾದ್ ಅದು ಐಕೋಸ್ಕರ ಆಡ್ತಿ ಲಕ್ಕಲಾಂಡ್ ಶಿವರಾತ್ರಿಗೋಸ್ಕರ ಆಡ್ತಿ ಲಕ್ಕ ಬೊಕ ಏನನ್ನಾಗ ಜಾಲ್ಡ್ ಈ ಮಣ್ಣು ಮಾತ ಲಕ್ಕೊಂದಿತ್ತು ಈ ನಾಯಿಲು ಅಬತರದ ಇದು ಇಡೀ ಇಲ್ಲದುಲ್ಲೆಡ್ ಮಣ್ಣೆ. ಅಂಚದ ಇತ್ತೆ ಒರ ತೆಲುಪು ಮಲ್ತ ಅರ್ತ್ ಬುಡ್ ಬುಡ್ನಿ ನನೊರ ಆಡ್ಪೋಡು ಒಂಜಿ ವಾರ ಬುಡ್ದು ಕುಡ ಆಡ್ಪೋಡು ಅರ್ತೊಂದೆಪ್ಪೊಡು ಅಂಚ ಅಂಚೂರು ಲಾಯ್ಕ್ ಆಪುಂಡು. ಇತ್ತೆದ ಕಾಲಡ್ ಅಂಬಿ ಕೇಂಡಲ ಏರ್ಲ ಇತ್ತಂಡಲ ಇಜ್ಜಿಂದ್ ಮನ್ಪೆರ್ ನೆಟ್ಲ ಪಾಪ ಆರ್ ಏರ್ ಕೇಂಡಲ ಕೊರ್ಪೆರ್ ಅರೆಗ್ ಸತ್ಯವಾದ್ಲ ಮಾತೆರೆಗ್ಲ ಆ ಬುದ್ಧಿ ಇಪ್ಪುಜಿ. ಶ ಶ ಜೋಕ್ಲೆಗ್ ಲೂಸ್ ಮೋಷನ್ ಜ್ವರ ಬೊಕ ಕಕ್ಕುನ ಬಂದು ಆಂಡ್ ಒಂಜಿ ವಾರಡ್ದಿಂಚಿ ಸಾನ್ನಿಧ್ಯಾಗಂತೂ ಪನ್ಪಿನೆ ಬೊರ್ಚಿ ಪೂರ ಆತಿಂತೊಲೆ ಪೂರ ಬಚ್ಚಿದ್ ಪೋತೊಲು. ಶುಕ್ರವಾರದಾನಿ ಸುರು ಆತುಂಡು ಅಲೆಗ್ ಶಾಲೆಡ್ ಬತ್ತಿನಲ್ಲೆಗ್ ಲೂಸ್ ಮೋಷನ್ ಮನ್ನದಾನಿ ಜ್ವರ ಸ್ಟಾರ್ಟ್ ಆಂಡ್. ಯಾನ್ ಐಕ್ ಎಂಕ್ ಜೋಕುಲೆಗ್ ಹುಷಾರಿಜ್ಜಿಡ ವಾ ವ್ಲಾಗ್ಲ ಬೊರ್ಚಿ ಬಂದು ವೀಡಿಯೋನೆ ಮಲ್ದಿಜಿ. ಒರರ ಮನಸ್ಸಿಗೆ ಆಪುಂಡು ವೀಡಿಯೋಲ ಬೊರ್ಚಿ ದಾಲ ಬೊರ್ಚಿ ಇಂದ್ ಅಂಚ ವ್ಲಾಗ್ ಮಲ್ದಿಜಿ ಯಾನ್. ಅಂಚ ಇನಿ ಸ್ಟಾರ್ಟ್ ಮಲ್ತೀನಿ ಬೊಕ ಏನನ್ನಾಗ ಒರತ ವ್ಲಾಗ್ ಒಂತೆ ಸ್ಟಾಕ್ ಇತ್ತುಂಡ ಐನ್ ಪೂರ ಒರ ಅಪ್ಲೋಡ್ ಮಲ್ತ್ ಬುಡ್ಪೆ ಅಂಚ ಅದು ಮಲ್ದಿಜಿ. ಶ ಶ ಏಪೇಪದ ಒಂಜಿ ವಾರದ ವ್ಲಾಗ್ ಮಾತ ಅಪ್ಲೋಡ್ ಮಲ್ಪುಲಕ ಆತುಂಡಿತ್ತೆ ದುಂಬು ಮಾತ ಇನಿ ಮಲ್ದಿನ ಮನದಾನಿ ಅಪ್ಲೋಡ್ ಮಲ್ತೈತೆ ಇಜ್ಜಿಂಡ ರಡ್ಡ್ ದಿನ ಬುಡ್ದು ಅಪ್ಲೋಡ್ ಮಲ್ತೈತೆ ಇತ್ತೆ ಅಂಚ ಇಜ್ಜಿ. ಅಂಚ ಅದು ಒರ ಮಲ್ತಿತ್ತಿನ ವ್ಲಾಗ್ ಒರ ಫುಲ್ ಕ್ಲಿಯರ್ ಆವಡ್ ಐಡ್ ಬೊಕ್ಕ ಅಪ್ಲೋಡ್ ಮಲ್ಪಂದು ಎನ್ನಿನಿ ಇನಿ. ಅಂಚದ ಇನಿ ವ್ಲಾಗ್ ಇನಿ ಸ್ಟಾರ್ಟ್ ಮಲ್ತೀನಿ ಯಾನ್. ಪತ್ಲಿ ಕೋಡ್ ಕಂದು ರಡ್ಡ್ ಪತ್ಲಿ ಕೋಡ್ ಇತ್ತೆ ಒಂಜಿ ಪತ್ಲಿ ಕೋಡ್ದ ಕೈಪ್ ಮಲ್ಪೊಡಿತ್ತೆ ಇಲ್ಲಡ ಆತಿನ ಪಪ್ಪಾಯ ತುಲೆ ಒಂಜಿತೆ ಒಂಜಿ ಪಪ್ಪಾಯ ತಿಂಡಿತ್ತೆ ಒಂಜಿ ಪಪ್ಪಾಯ ಕೊರ್ರೆಂಡು ಒಂಜಿ ಜನಕ್ ಅಂಚದ ಇಲ್ಲಡೆ ಆತಿನ ಪಪ್ಪಾಯ. ಪಪ್ಪಾಯ ಪಂಡ ಎನ್ನ ಪಪ್ಪಾಗ್ ಇಷ್ಟ ಬೊಕ್ಕ ಏನನ್ನಾಗ ಶುಗರ್ ದಗ್ಲೆಗ್ ಬಾರಿ ಎಡ್ಡೆ ಬೊಕ್ಕ ಇಮ್ಯುನಿಟಿ ಬೂಸ್ಟ್ ಅವರೆಗ್ ಬಾರಿ ಎಡ್ಡೆ ಜೋಕ್ಲೆಗ್ ಪುರಿಕ್ ಮಾತ ಎಡ್ಡೆಗೆ. ಅಂಚ ಈ ಸಾನಿಧ್ಯ ಧ್ರುವಿಗ್ ಒತ್ತಾಯಡ್ ಮಂಗೆ ಮಲ್ತುದು ತಿನ್ಪೈನ್ ದಾಯೆ ಪಂಡ ಚಾರ್ಲಿ ತಿನ್ಪೆ ಅಂಚ ನಾಯಿ ತಿನ್ಪುಂಡು ನಿಗ್ಲು ತಿನರೆ ಬಂದು ತಿನ್ಪದೆ. ಇಲ್ಲ ಪೋನ ನೆನಪುಲ ಆಪುಜಿ ಬಸ್ಸುಂದು ಪೋರೆ ಇತ್ತೆ ಉಂಡು ಐಟ್ ನನೊರ ಪೋನ ನೆನಪುಡು ಬಸ್ಸುಂದು ಪೋಡು ಇಲ್ಲಗ್. ಮೈಸೂರು ಮಧ್ಯಾಹ್ನದ ವನಸ್ ಆಂಡ್ ವನಸ್ ಮಲ್ತೆ ಅವಿ ವನಸ್ ಪೂರ ಆದ್ ಜೋಕ್ಲೆ ವನಸ್ ಕೊರ್ದು ಆನಗ ಆಂಡ್ ಅಂಚ ಇತ್ತೆ ಫ್ರೆಶ್ ಆದ್ ಮೀದ್ ಮಾತ ಇತ್ತೆ ಕುಲ್ದೆ ಜೋಕ್ಲೆನ್ ಒಂಜಿ ಕೋಲ್ ಪತ್ತೊಂದು ಜೆಪುಡಾಯಿನಿ ಇಜ್ಜಿಂಡ ಅಕುಲು ಜೆಪ್ಪುಜೆರ್ ದಾಯೆ ಪನ್ನಗ ಬಯ್ಯಡ್ ತೂವೊಡಿತ್ತೆ ಬಯ್ಯಡ್ ಪೇಂಟೆಡ್ ಇತ್ತೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆತುಂಡು ಡೈಲಿ ಅಂಚ ಪ್ರೋಗ್ರಾಮ್ಗ್ ಬೊಡ್ಚಿಂದು ದಾಯೆ ಪಂಡ ಎಲ್ಲೆ ಒಂಜಿ ಯಕ್ಷಗಾನ ಉಂಡು ಲಾಯ್ಕ್ ಅಂಚ ಮೇರ್ ಆವು ಪೋಯಿ ತೂಕ ಅವು ಪರಮಾತ್ಮೆ ಪಂಜುರ್ಲಿ ಪಂದ್ ನಾಟಕ ಉಂಡು ಅಂಚ ತೂಕ ತೂತುಜ ಪಂಡೆರ್ ಅಂಚ ಗೊತ್ತುಜಿ ಐಕೋಸ್ಕರ ಜೆಪುಡಾಯಿನಿ ಜೋಕ್ಲೆನ್. ಅಂಚ ಬೊಕ್ಕ ಏನನ್ನಗ ಇನಿ ಮಹಾಶಿವರಾತ್ರಿ. ಅಂಚ ಐತ ಲೆಕ್ಕೊಡು ಒಂಜಿ ಸಾಂಗ್ ಪನ್ಗ ಪಂದ್ ಎನ್ನ ಯೂಟ್ಯೂಬುಡು. ಅಂಚ ಸಾಂಗ್ನು ಯೂಟ್ಯೂಬುಡು ತೂದು ಒಂಜಿ ಬುಕ್ಕುಡು ಬರೆದಿಗೆ ತಂದೆ. ಅದನ್ನಗ ಸ್ವರ ಸರಿ ಇಜ್ಜಿಡಲ ಪದ್ಯ ಪನೊಡು ಪನ್ಪಿನ ಒಂಜಿ ಆಸೆ ಉಂಡು ತುಲೆ. ಅಂಚ ಅದು ಪದ್ಯ ಪನೊಡು ಪನ್ಪಿನ ಆಸೆ ಇತ್ತಿನಾಗಲೆ ದೇವೆರ್ ಆ ಸ್ವರನ್ ಸರಿ ಮಲ್ಪುವೆರ್. ಅಂಚ ಉಂದೊಂಜಿ ಪದ್ಯ ಪನೊಡು ಪಂದ್ ಎನ್ನುದೆ ಇನಿ ಒಂಜಿ ಶಿವರಾತ್ರಿದ ಲೆಕ್ಕೊಡು. ಗಂಗಾಧರ ಶಂಕರ ಕರುಣಾಕರ ಪಂದ್ ಅಂಚ ಒಂದೇನು ಶಾರ್ಟ್ಸ್ ಪಾಡುವೆ ಈ ಸಾಂಗ್ನು. ಇನಿ ಮಹಾಶಿವರಾತ್ರಿ ಐತ ಲೆಕ್ಕೊಡು ಎಂಕುಲು ಇನಿ ಪೊಸರಾಳು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಗ್ ಪೋಯ ಪೋದು ಒಂತೆ ಪೊರ್ತಾನಗ ಅವ್ಲು ರಂಗಪೂಜೆ ಸುರು ಆಂಡ್. ಅಂಚಾದ್ ದೇವೆರೆನ ರಂಗಪೂಜೆ ಮಾತ ತೂದು ಆನಗ ತೀರ್ಥ ಗೆತೊನ್ರೆ ಪೋನಗ ಎನೊಂಜಿ ವೀವರ್ ತಿಕ್ಕಿಯೆರ್. ಆರ್ ಏಪಲ ಎನನ್ ಮೀಟ್ ಆವೊಡು ಪಂದ್ ಎನ್ನೊಂದಿತ್ತಿನಾರ್ಗೆ ಅಂಚಾದ್ ಆರ್ ತಿಕ್ಕಿಯೆರ್ ಎನಡ ಪಾತೆರಿಯೆರ್. ಅಂಚ ಅರೆಗ್ಲ ಒಂಜಿ ಇನಿ ಎನಡ ಮೀಟ್ ಆದ್ ಅರೆಗ್ಲ ಖುಷಿ ಆಂಡ್. ಅಂಚ ಎಂಕ್ಲ ಒಂಜಿ ಯಾನ್ ಯೂಟ್ಯೂಬ್ ಮಲ್ಪುನೇಕ್ ಎಂಕ್ ಪೇಮೆಂಟ್ ಬತ್ತಿಜಿಡಲ ಮಲ್ಲೆಜಿ ಬಟ್ ನಿಗಲ ಒಂಜಿ ಸಪೋರ್ಟ್ ಎಂಕ್ ಉಂಡತೆ ಎಂಕ್ ಅವ್ವೇ ಮಸ್ತ್ ಖುಷಿ ಆಪಿನಿ. ದೇವಸ್ಥಾನಗ್ ಪೋದು ಬತ್ತೀನಿ ಗಂಟೆ ಇತ್ತೆ ಪತ್ತಿರುವ ಆಂಡ್. ಪೊಸರಾಳು ದೇವಸ್ಥಾನ ಒನಸುಲು ಇತ್ತುಂಡು. ಈ ಸಲದ ಒಂಜಿ ಸ್ಪೆಷಾಲಿಟಿ ಪೂರ ವ್ಯವಸ್ಥೆ ಪೂರ ಬೇತಿನಿ. ಅಂಚ ಒನಸು ಪೂರ ಮಲ್ತುದು ಬತ್ತೀನಿ. ಭಜನೆ ಅಂತೂ ಕಂಟಿನ್ಯೂ ಆವೊಂದುಂಡು. ಕಾಂಡೆ ಆಜರೆಗ್ ಸುರಾತನಿಗೆ ಇನಿ ಕಾಂಡೆ ಆಜರೆಗ್ ಸುರಾತನಿಗೆ ನಾನು ಎಲ್ಲೆ ಕಾಂಡೆ ಪುಲ್ಲೆ ಮುಟ್ಟಲ ಎಲ್ಲೆ ಭಜನೆ ನಡತೊಂದು ಉಪ್ಪುಂಡು. ಈ ಇನ್ನಿತ ದಿನ ಉಪವಾಸ ಕುಲ್ವೆರ್ ಅಗಲೆ ಮಾತ ಜಾಗರಣೆಗ್ ಮಾತ ಲಾಯ್ಕಂಡ್. ಅಂಚ ಎನ್ನೊಂಜಿ ವೀವರ್ ತಿಕ್ಕದಿತ್ತೆರ್ ದೇವಸ್ಥಾನಡ್. ಅಂಚ ಆರ್ ಪಂಡೆರ್ ಏನನ್ನಗ ಯಾನ್ ಉಲ್ಲೇಡ್ ಪಾತೆರ್ನ ದುವಿ ಕಿರಿಕಿರಿ ಅಲ್ಪ ಪಿದೆತ್ತೀನಿ. ಎನ್ನೊಂಜಿ ಇವರ್ ಇತ್ತೆರ್ ಅರೆನ ಚಾನಲ್ ತೂಪಿನಾರ್. ಅಂಚ ಆರ್ ತಿಕ್ಕಿಯೆರ್ ಇವರ್ ತಿಕ್ಕಿಯೆರ್. ಅಂಚ ದಾರೆ ಖುಷಿ ಆಂಡ್ ಎನನ್ ತೂದೆ. ಆರೆಡ ಪಂಡೆ ಯಾನ್ ವ್ಲಾಗ್ ಮಲ್ಪುಗ ಬಲ್ಲೆ ಅಂದರೆ ನಾಚಿಯಾಣ. ಅಂಚ ದಾರ್ನೊಟ್ಟುಗು ವ್ಲಾಗ್ ಮಲ್ದಿಜಾನ್ ಬೊರ್ಚಿ ಇರೆನ್ ತೂಪೆ ಸಪೋರ್ಟ್ ಮಲ್ಪೆ ಆಂಡ ವ್ಲಾಗ್ ಮಲ್ಪರೆ ಬೊರ್ಚಿ ನಾಚಿಗೆ ಆಪುಂಡು ಪಂಡೆರ್ ಐಕೋಸ್ಕರ ಯಾನ್ ಬೊಕ ಫೋರ್ಸ್ ಮಲ್ದಿಜಿ. ಅಂಚ ಖುಷಿ ಆಪುಂಡು. ಯಾನ್ ಒರರ್ ಎನ್ನುವೆ ಯೂಟ್ಯೂಬುಡು ನಮಕ್ ದಾಲ ಪೇಮೆಂಟ್ ಬತ್ತುಜಿಡಲ ನಿಗಲೊಂಜಿ ಮೋಕೆ ತಿಕ್ಕೊಂಡತೆ ಅವ್ವೆ ಮಲ್ಲ. ಅಂಚ ನಿಗಲೆಗೋಸ್ಕರ ವೀಡಿಯೋ ಸ್ಟಾಪ್ ಮಲ್ಪರೆಗ್ ಮನಸ್ಸು ಆಪುಜಿ. ವೀಡಿಯೋ ನನಾತ್ ಪಾಡ್ಗ ನನಾತ್ ಕಂಟೆಂಟ್ ಕ್ರಿಯೇಟ್ ಮಲ್ಪುಗ ಪನ್ಪಿನ ಮನಸ್ಸು ಆಪುಂಡು ಎಂಕ್. ಅಂಚ ದಾದಿ ಅಂಚ ಎಂಕ್ ಖುಷಿ ಆಪುಂಡು. ಇಲ್ಲ ಮಕ್ಕರ ಅಲ್ಪುದುಲ್ಲೆ ದುವಿ ತುಲೆ ಅನ್ನ ಇನಿ ರಂಗೋಲಿ ನಾಯಿಲೆ ನಾಯಿಲೆ ಬುಡ್ತುಜಿ ಅಂಚದ ರಂಗೋಲಿ ಬರೀದುಂಡು. ಓಂ ನಮ ಶಿವಾಯ ಅಂದ್ ಬರೀತಿನ ನಾಯಿಲೆ ಬುಡ್ತುಂಡು ತೋರ್ತು ಅಂಬಿ ಅರ್ದಿನ ಪೂರ ತೋರ್ತು ಮಾಯ ಮಲ್ದು. ಅಂಚ ನಿಗಲ್ನ ಮಾತಿರ್ನಲ್ಲ ಸಪೋರ್ಟ್ ನನ್ನ ಮಿತ್ಲೆ ಇಂಚನೆ ಉಪ್ಪಡಿಂದಿಕೆ ನಂಬೆ ಜೆಪ್ಪೊಡು ಟೈಮ್ ಆಂಡ್ ಸ್ಕೂಲ್ ಪೋರಂಡಲೆ ಸಾನ್ನಿಧ್ಯಾಗ ಮರಣಿ ಮುಟ್ಟ ರಜೆ ಆಂಡ್ ಎಲ್ಲ ಐತೆ ಸ್ಕೂಲ್ ಕಡಪುಂಡು ಹುಷಾರುಲ್ಲ ದೇರ್ದಾಯ್ಟು ಜರ ಲೂಸ್ ಮೋಷನ್ ಪೂರ ಕಮ್ಮಿ ಆತಲ್ ಕುಲ್ಲಾಡ್ಪಿದೇಡು ಅಂಚದೆಲ್ಲ ಸಾನ್ನಿಧ್ಯನ ಸ್ಕೂಲ್ ಕಡಪುಡೋಡು. ಧ್ರುವಿನ್ಲ ಎಲ್ಲ ಬಾಲ್ವಾಡಿಗ್ ಎಲ್ಲ ಪೋಡು ಬಾಲ್ವಾಡಿಗ್. ಹಾಂ ಯಾನ್ ಯೂಟ್ಯೂಬ್ ಮಲ್ತದು ಎನ್ನ ಎಫರ್ಟ್ಗ್ ಎಂಕ್ ಕೈಟ್ ಕಾಸು ಬತ್ತುಜಿಡಲ ನಿಗಲ ಒಂಜಿ ಮೋಕೆ ಎಂಕ್ ತಿಕ್ಕುದುಂಡು ಪಂದ್ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ನನ ಮಿತ್ತಲ ನಿಗಲ್ನ ಸಪೋರ್ಟ್ ಏಪಲ ಇಂಚನೆ ಇಪ್ಪಡ್. Thank you for watching. Next video ತಿಕ್ಕುವ ಮುಟ್ಟ ಮಾತೆರೆಗ್ಲ take care. Bye bye.